Ita tuli ente yetu aini 10 ನಿಮಿಷಲ ಸಣ್ಣ ಆಪು 10 ನಿಮಿಷ ನೀನೆ ಸಣ್ಣ ಆಪಿ ಈ ನಮ್ಮ ಕೊಟ್ಟಿಗೆ ಮಲ್ಲ ತುಲಿ ಬಾರದಿರತ ಕೊಟ್ಟಿಗೆ ಅವು ಮಸ್ತ್ ಮಲ್ಲ ಪಾತೆರ ಪಂದೆ ಯಾನ್ ಎನ್ನುವೆ ಆಂಡಲ ಒಂಜಿ ಮೇಟು ಖುಷಿ ಉಂಡು ಒಂಜಿ ಮಟಂದ ಕೈಪ್ ಮುಲ್ಕ ಬಲಿ ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈರುಚಿ ಚಾನಲ್ಗೆ ಮಾತೆರೆಗ್ಲ ಮೋಕೆಡೆದುಕೊನೊಂದು ಯಾನ್ ನಿಖಿಲ್ನ ತುಳುವೆರೆ ಕೈರುಚಿ ಅಶ್ವಿನಿ ಮಾತೆರ್ಲ ಎಂಚೊಲ್ಲರು ಯಾನ್ ಹುಷಾರುಲ್ಲೆ ನಿಖುಲ ಮಾತೆರ್ಲ ಹುಷಾರುಲ್ಲರ್ ಪಂದ ಎನ್ನುವೆ ಇನಿತ ವಿಡಿಯೋಡ್ ದಾದ ಪಂಡ ನಮ್ಮ ಚಾನೆಲ್ ಸುಮಾರು ವಿಡಿಯೋಡು ಕೋರಿದ ಸ್ಪೆಷಲ್ ಅಂಚೆನೆ ಮೀನಿಂದ ಪುರ ಸ್ಪೆಷಲ್ ಆದ ನಮ್ಮ ವಿಡಿಯೋ ಮಲ್ತೊಂದಿತ್ತ ಇನಿತ ವಿಡಿಯೋಡ್ ದಾದ ಪಂಡ ನಮ್ಮ ಇನಿ ಮಟನ್ ಒಂಜಿ ಗ್ರೇವಿ ಮಲ್ಪುಗ ಮಸ್ತ್ ಸಿಂಪಲ್ ಆದ ಪಂದು ಕೊರೋದಿಲ್ಲ ಇತ್ತೆ ಮಲ್ಪುಗ ಐದುಂಬು ಇನಿ ನಮ್ಮ ಚಾನೆಲ್ ಮಾಮೂಲ ಬೈದಿರು ಬಲಿ ಕೆಲವು ವಿಡಿಯೋಡು ಮಾಮ ಬೈಜಿರು ಸುಮಾರು ದಿನ ಮಾಮ ಚಾನೆಲ್ ಬರಂದೆ ಕೋರಿಕೆಲ್ಲ ತೊಂದುಂಟು ಅಚ್ಚ ಮಸ್ತ್ ದಿನ ಮಾಮ ನಮ್ಮ ಚಾನೆಲ್ ಬರಂದೆ ಮಸ್ತ್ ಜನ ಕೇಳೋದಿತ್ತಾರೆ ಕಮೆಂಟ್ ಮಾಮ ಓಲ್ಲೇರ್ ಪಂದು ಅಂಚ ಇನಿ ಮಾಮ ಬೈದಿರು ಮಾತೆ ನಮಸ್ಕಾರ ಮಾತೆ ರೆಗ್ಯುಲರ್ ಸೋಲ್ ಮೇರು ಕಮೆಂಟ್ ಇಡ್ಲ ಮಾಮೂನ್ ಕೇಳೋದು ಪೋರ್ ಮಾತೆರ್ಲ ಅಂಚೆನೆ ಒಲ್ಲ ಪಿದೈ ಪೋನಕ ಮಾಮನ ಗುರ್ತ ತಿಕ್ಕದ ಕೆಲವು ಜನ ಪಾತಿರ್ವಿರ ಅವು ಮಾಮುಗ್ ಬಾರಿ ಖುಷಿ ಆಪುಂಡು ಎಂಚಿನ ಫೀಲ್ ಆಪುಂಡು ಬಂದು ಮಾಮಡ ಕೇನ್ಗ ಎಂಚ ಆಪುಂಡು ಪಿದೈಡಿ ಎಲ್ಲ ಗುರ್ತ ತಿಕ್ಕದಿಲ್ಲ ಗುರ್ತದಿಕ್ಕನ ಕೇನ್ನಕ ಇಂಕ ಬಾರಿ ಒಂಜಿ ಮನಸ್ಸು ಖುಷಿ ಆಪುಂಡು ಮೀಡಿಯಂ ತೂದು ಮಸ್ತ್ ಜನ ಕೇಳಿರ ದಾದ ಬಂದ್ಪೀರು ಮತ್ತೆ ಇಡ್ಲ ಇಡಿಯೋರ್ ಬೈದಾರು ತೂಪ ಇರೇನ್ ತೂಪ ಮತ್ತ ಕೇನ್ನಕ ಇಂಕ ಬಾರಿ ಒಂಜಿ ಖುಷಿ ಆಪುಂಡು ಮನಸ್ಸು ನಿಕಲ್ನ ಪೂರ ಈ ಮೋಕೆಡ್ ಮತ್ತೆ ಈ ಮತ್ತೆ ಸಾಧ್ಯ ಆಯ್ನಿ ನಿಕಲಿನ ದೇವರ ಎಡ್ಡ ಮಲ್ಪಾಡು ಮಾತೆರೆಲ್ಲ ದೇವರ ಎಡ್ಡ ಮಲ್ಪಾಡು ಸಪೋರ್ಟ್ ಮಲ್ಪಿನ ನಿಖಲ್ನ ಪೂರನಲ ಪ್ರೀತಿ ಆಶೀರ್ವಾದ ಸಪೋರ್ಟ್ ಎಪ್ಪಲ ಇಂಚಿನ ಒಪ್ಪಾಡು ಇತ್ತ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಅದೇ ಮಲ್ಪುಗ ಬಲೆ ವಿಡಿಯೋ ಸ್ಟಾರ್ಟ್ ಅನ್ಕೊಂಡು ಬಲೆ ಮಟನ್ ಕಜಿಕ್ ಮಲ್ಪುಗ ಬಲೆ ಬಲೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಬಲೆ ನಮ್ಮ ಮಟನ್ ಒಂದು ಕಜಿಕ್ ಮಲ್ಪುಗ ನನ್ನೊಂಜಿ ಮಟನ್ದ ಕೈಪ್ ಮಲ್ಪುಗ ಬಲಿ ಹಾ ಸರಿ ಬರ್ತನಪ್ಪ ಇತ್ತ ಮೂಲೆಂಕುಲು 1.5 kg ಮಟನ್ ಒಂಜಿ ಗ್ರೇವಿ ಮಲ್ತೊಂದುಲ್ಲ ಗಸಿ ಗಸಿ ಮಲ್ತೊಂದುಲ್ಲ ಒಂದು ನಮಕ್ ವನಸಗ್ಲ ಎಡ್ಡೆ ಹಾಪುಡು ಅಂಚೆದಲ್ಲ ಅಡ್ಡೆ ಪೂರ ಮಲ್ತಂಡಲ್ಲ ಎಡ್ಡೆ ಹಾಪುಡು ಅಂಚ ಇದ ಮೂಲಿಯನು ಮಸಾಲ ಪೂರ ರೆಡಿ ಮಲ್ದಿತ್ತೆ ಇತನಿಗೆ ಪನ್ಪೆ ಒವ್ವು ಮಸಾಲ ಏತೇತು ಬೋರ್ಡ್ ಪಂದ್ ಬಲಿ ಮೂಲಿಯನೊಂಜಿ ಮುಪ್ಪ ಮುಂಚಿಗೆ ತೊಂದೆ ನಿಕ್ಲೆ ಖಾರ ಹಾಪುಂಡು ಒಂಜಿ ಐನ್ ಮುಂಚಿ ಕಮ್ಮಿಲ ಮಲ್ತೊನೊಲಿ ಅವು ನಿಕ್ಲ ಖಾರದ ಮಿತ್ತ ಡಿಪೆಂಡ್ ಹಾಪುಂಡು ಒಂತ ಹೆಚ್ಚಿ ಕಮ್ಮಿ ಮಲ್ತೊನೊಲಿ ಬಕ ಮೂಲಿಯನೊಂಜಿ ಅರ್ಧ ಗಡಿ ಗೋಂಟು ತಾರೆಗೆ ತೊಂದೆ ಗೋಂಟು ತಾರೆ ಇತ್ತನ ಗೋಂಟು ತಾರೆ ಇದೆ ಪಾಡೊಲ್ಲಿ ಇಜಿನ ನಿಕುಲು ಪೆರೆತಿನೆಂಚಲ ಪಾಡೊನೊಲಿ ಮೂಲೊಂಜಿ ಮೂಜಿ ಚಮಚದಾತ್ ಕೊತ್ತಂಬರಿಗೆ ತೊಂದೆ ಮೂಲೊಂಜಿ ಅರ್ಧ ಚಮಚದಾತ್ ಎಡ್ಡೆ ಮುಂಚಿ ಅಂಚೆನೆ 1.5 ಚಮಚದಾತ್ ಜೀರಿಗೆಗೆ ತೊಂದೆ ಬಕ ಗರಂ ಮಸಾಲೆ ಯಾನ್ ಪೂರ ಮಿಕ್ಸ್ಗೆ ತೊಂದೆ ತುಲಿ ಪೂರ ಗರಂ ಮಸಾಲ ಮಿಕ್ಸ್ ಅಂತೊಂತೆಗೆ ತೊಂದೆ ತುಲಿ ತೆಕ್ಕೆ ಲವಂಗ ಸ್ಟಾರ್ ಪೂರೆಲ್ಲ ಮಿಕ್ಸ್ ಅಂತೆಗೆ ತೊಂದೆ ಯಾನ್ ಅಂಚೆನೆ ಆಯ್ತಾ ಈರೆಲೆಗೆ ತೊಂದೆ ಬಕ್ಕವನಿ ಮೂಲು 4 ನೀರುಳ್ಳಿಗೆ ತೊಂದೆ ಯಾನಂತ ನೀರುಳ್ಳಿ ಜಾಸ್ತಿಗೆ ತೊಂದೆ ಮೂಲು ಒಂದು ನಮಗ ಕಡೆನಗಲ ಬೋಡು ಮಟನ್ ಬೇಯ್ನಗಲ ಬೋಡು ಅಂಚೆನೆ ಅನ ಒಂಜಿ 2 ಗೆಡ್ಡೆ ಬೆಳ್ಳುಳ್ಳಿಗೆ ತೊಂದೆ ಬಕ್ಕ ಒಂಜಿ ತುಂಡು ಶುಂಠಿನ ಕಟ್ಟು ಮಂತಗೆ ತೊಂದೆ ಅಂಚೆನೆ ಮೂಲೊಂಜಿ 4 ಸಲ ಬೇವ್ರೆಗೆ ತೊಂದೆ ಬಕ್ಕ ಮೂಲಿಯಾನ ಬೀಜಗೆ ತೊಂದೆ ಬೀಜ ಪಾಂಡ ಮಸ್ತ್ ಎಡ್ಡೆ ಹಾಪುಂಡು ಗ್ರೇವಿ ಲಾಯ್ಕ್ ಬರ್ಪುಂಡು ಐಕೋಸ್ಕರ ಒಂತ ನನೆತದಾಗೆ ತೊನೊಲಿ ನಿಕುಲು ಅಂಚೆನೆ ಮೂಲು ಮಂಜಲೆ ಈತನೆಕ್ ಬೋಡೈನ ಐಟಮ್ ಪೂರ ದಾದ ಪೂರ ಮಸಾಲೆ ಬೋರ್ಡ್ ಪಂದು ತುಯ್ಯರತಿ ಈತ ನಮ್ಮ ಪೊತ್ಪುನ ಮಸಾಲೆನ್ ಪೂರ ಪೊತ್ತೋನ್ಗ ಈತ ನಮ್ಮ ಮಸಾಲ ಪೊತ್ಪುಗ ಮೂಲಿಯಾನ ತಾರದೆಣ್ಣೆಗೆ ಒಂದುಲ್ಲೆ ಒಂತ ತಾರದೆಣ್ಣೆ ಪಾಡ್ಲಿ ಕಟ್ ಮಾಡ್ಬೋದ ಇತ್ತ ಮೂಲಿ ಎಣ್ಣೆ ಬೆಚ್ಚಾಂಡು ಇತ್ತ ಎಣ್ಣೆಗೆ ಮುಂಚಿ ಪಾಡು ಕೊತ್ತೊಂದುಲ್ಲೆ ಇಲ್ಲಿ ಆ ಕಡೆ ಕಾಯ್ದೆಡು ಇತ್ತೆ ಅದು ನೀವು ತೆತ್ತೊಂದುವೆ ಇತ್ತೆ ಎಂತ ಆರಾಯ್ ಪಾಡೊಂದುಲ್ಲೆ
గోంటు తార ఇత్తుండే అప్పుడు గోంటు ఇజ్ಜಿಟ ನಿಕ್ಕುಲಿಂಚ ಪದ್ದಿ ತಾರ ಇಲ್ಲ ಪಾಡೋನಲ್ಲಿ ತಾರ ಇಲ್ಲ ಲಾಯಕಡೆ ಫ್ರೈ ಆಡು ದೆತ್ತೊನ್ವೆ ಇತ್ತೆ ಅನ್ನಕ್ಕೆ ನೀರುಳ್ಳಿ ಪಾಡೊಂದುಲ್ಲೆ ಒಂದಿ ರಡ್ಡು ಅದ ನೀರುಳ್ಳಿ ಪಾಡು ಫ್ರೈ ಮಾಡ್ಕೊಂಡುಲ್ಲೆ ನೀರುಳ್ಳಿ ಅಂತ ಫ್ರೈ ಆವಡು ಜಾಸ್ತಿ ಕಲರ್ ಬಂದಿದ್ದು ಒಂತೆ ಕಲರ್ ಚೇಂಜ್ ಆವಡು ಒಂತೆ ಲೈಟ್ ಕಲರ್ ಬರೋದು ನೀರುಳ್ಳಿ ಕಾಯಿ ಒಂದೊಂದು ನಾನು ಒಂತೆ ಕಾಯಿಲೆ ಯಾವು ಜಾಸ್ತಿ ಕಲರ್ ಚೇಂಜ್ ಆವಡು ಬಂದಿತ್ತು ಅಂದ್ರೆ ಆಯ್ಕೆ ಪರಿಮಳ ಬರೋದು ಅದೇ ನೀರುಳ್ಳಿ ಫ್ರೈ ಮಾಡ್ಕೊಂಡಾಗ ಅದಕ್ಕೆ ಯಾವುದು ಇತ್ತೊಂದು ರೆಡಿ ಆಡು ಇದತ್ತೊನ್ವೆ ಇದು ಒಂದೆಂಜಿ ಕೊರ್ಲಿ ಅನ್ಕೇನು ನನ್ನೈತೆ ಅನ್ನ ಮಸಾಲದ ಪೂರ ಪಾಡೋದಿಲ್ಲ ಕೊತ್ತಂಬರಿ ಜೀರಿಗೆ ಪೂರ ಪಾಡೋಡು ಆಮೇಲೆ ಜೀರಿಗೆ ಪೂರ ಕೊಡ್ಲಿ ಜೀರಿಗೆ ಪಾಡುವೆ ಗರಂ ಮಸಾಲ ಪೂರ ಪಾಡೊಂದಿಲ್ಲ ಗರಂ ಮಸಾಲ ಪೂರ ನೆಕ್ಕೆ ಪಾಡೊಂದಿಲ್ಲ ನಾನು ಜಾಸ್ತಿ ಪಾಡೊಂದಿಜ್ಜಿ ಅದೋಟು ಪೂರ ಪಾಡೊಂದಿಲ್ಲ ಜಾಸ್ತಿ ಪಾಂಡಲ ಮಸ್ತ್ ಫ್ಲೇವರ್ ಉಂಡು ಹಾಕೊಂಡು ಅದೋಟು ಪಾಂಡಲ ಆಯ್ಕೆ ಒಂಜಿ ಪರಿಮಳ ಉಪ್ಪುಂಡು ಆಯ್ತಾ ಹೂವು ಅದೋಟು ಮಲ್ತೊಂದು ಮಸಾಲ ಲಾಯ್ಕೆ ಕಾಯೋಡು ಒಂದು ರೆಡಿ ಆಡು ಯಾಂದೆತ್ತನ್ವೆ ಇದೆತ್ತೆ ಇತ್ತೆ ಪೊತ್ತು ದಿನ ಪೂರ ಮಸಾಲೆ ನೆಟ್ಟೆ ಉಂಡು ತಾರ ಇಲ್ಲ ಪೂರ ಉಂಡು ನೆಟ್ಟಕ್ಕೆ ಬೆಳ್ಳುಳ್ಳಿ ಬೇಕು ಶುಂಠಿಲ್ಲ ಕಜ್ಜೆ ಪಾಡೋದಿಲ್ಲ ಪೊತ್ತೊಂದು ಇಜ್ಜಿಯನ ಅಂಚೆನೆ ನೆನೆತ್ತಿತ್ತಿನ ಬೀಜ ನೆನ್ ಪೂರ ಒಟ್ಟಿಗೆ ಪಾಡ್ದು ಕಡೆಯೋಡು ಒಂಚೂರು ಮಂಜಲ್ಲ ಪಾಡೋದಿಲ್ಲ ಇತ್ತ ನೀನು ಒಟ್ಟಿಗೆ ಕಡೆಯೋಡು ಮೂಲು 1.5 kg ದಾತು ಮಟನ್ ಉಂಟು ಒಂದು ರೀತಿ ನಮ್ಮ ಕ್ಲೀನ್ ಮಾಡ್ತದ್ದು ಪೂರ ಕಂದ ಇತ್ತೆ ನಮ್ಮ ಫಸ್ಟ್ಗೆ ಬೇಯರೆ ದಿಕ್ಕ ಬಕ್ಕ ಕಡೆಕ ಒಂದು ತಾರದೆಣ್ಣೆ ಪಾಡೊಂದಿಲ್ಲ ಒಂತೆ ನೆಯ್ಲ ಪಾಡೊಂದಿಲ್ಲ ಯಾನು ಒಂತೆ ನೆಯ್ಯಿ ಪಾಡೊಂದಿಲ್ಲ ಯಾನು ಇದು ನಮ್ಮ ಇಲ್ಲಡೆ ಮಲ್ದಿನ ನೆಯ್ಯಿ ನಮ್ಮ ಇಲ್ಲಡೆ ಪೆತ್ತ ಇಜ್ಜಿ ಅಣ್ಣೊಂದು ಪ್ಯಾಕೆಟ್ದ ಪೇರಿಡ್ ಮಲ್ಪರ ಹಾಕೊಂಡತೆ ಆರೆಂಜ್ ಕಲರ್ದ ಪ್ಯಾಕೆಟ್ದ ಪೇರಿಡ್ ಮಲ್ದಿನ ನೆಯ್ಯಿ ಅವು ಇತ್ತೆ ನಮ್ಮ ಒಂದು ಬೆಚ್ಚಾಂಡು ನಕ್ಕಿತ್ತ ಬೆಳ್ಳುಳ್ಳಿ ಪಾಡೊಂದಿಲ್ಲ ಒಂದು 2 ಬೆಚ್ಚಲು ನೀರುಳ್ಳಿ ಪಾಡೊಂದಿಲ್ಲ ಬೇವುರ ಪೂರ ನೆಕ್ಕೆ ಬಾಡಿಯೇ ಅಂಚಿರಿ ನೆತ್ತ ಹೀರೆ ಇದಿಂದ ಹೀರೆ ಯಾವ ಈತ ನೆಕ್ರನ ಮಟನ್ ಪಾಡ್ಕ ಈತ ನೆಕ್ ಮಟನ್ ಪಾಡೊಂದಿಲ್ಲ ಅಂಚೆ ನೆಕ್ ಮಂಜಲ್ ಪಾಡೊಂದಿಲ್ಲ ಒಂದು ಕೊರ್ಲೂರು ಮಿಕ್ಸ್ ಮಾಡೋದು ಇತ್ತು ಇತ್ತೊಂದು ಮಟನ್ ಬೇಯ್ಯಾಡು ಮಟನ್ ಬೇಯ್ನಾಗ ಒಂತ ಪೊರ್ತ ಹಾಕೊಂಡು ಆತ್ಬಿಟ್ಟು ನಮ್ಮ ಕಡೆದು ಕನಕ ನೆಕ್ಕಿತ್ತಂತೆ ಉಪ್ಪು ಪಾಡೊಂದಿಲ್ಲ ಒಂಜಿ ಸಿಕೆ ಬರ್ತೀನಿ ಉಪ್ಪು ಪಾಡೊಂದ್ಲೆ ಕಲ್ಲುಪ್ಪು ಪಾಡಿಯೇನು ಒಂದಿತ್ತೆ ಬೇಯ್ಯಾಡು ನಮ್ಮ ಎಕ್ಕೊಂಜಿ ಅರೆಪ್ ಕಡೆಕ ಇತ್ತೆ ನಮ್ಮ ಕಡೆಕ ಇನಿ ಮಾಮಲ ಒಲ್ಲೇರು ಕಡೆಯರೆ ಇನಿ ಬೇಗ ಅವು ಕಡೆದು ಅದೇ ಮಾಮ ಬೇಕಾ ಇತ್ತೆ ಅನ್ನಕ್ಕೆ ಕಡೆನಗನೆ ಬೀಜ ಪಾಡೊಂದಿಲ್ಲ ತುಲಿ ಬೀಜ ಲಾಯಕಟ್ಟು ಬೋದುಲ್ದುಂಡು ಬೀಜ ಪಾಂಡ ಗ್ರೇವಿ ಪೂರ ಲಾಯಕ್ ಬರ್ಪುಂಡು ನೆಕ್ ಬೋಡ್ತಿನ ಆತು ತೂದು ನೀರು ಪಾಡೋಲ್ಲಿ ಇತ್ತೆಂಕುಲ್ ಕಡೆಪ ಕಡೆ ಒಂದುಲ್ಲ ಇದು ತೋಲಿ ಎಂಚ ಏತು 10 ನಿಮಿಷ ಸಣ್ಣ ಹಾಪು 10 ನಿಮಿಷ ನೀನು ಸಣ್ಣ ಹಾಪಿ
ಆಪುದು ಸರಿ ಕಟ್ಟು ಕಡೆ ರೆಡಿ ಜನ ಕಡೆ ಹೋಗ್ಯಾನ 10 ನಿಮಿಷ ಆಪುದು 20 ನಿಮಿಷ ಬೋಡು ಲಾಯ್ಕ್ ಸಣ್ಣ ಓಡಾಡಿ ಲಾಯ್ಕ್ ಸಣ್ಣ ಸರಿ ಮೈತ ಲೆಕ್ಕ ಒಂದು ಅರ್ಧ ಗಂಟೆ ಬೋದು ಅರ್ಧ ಗಂಟೆ ಬೋಡು ತಿನ್ನದು ಲಾಯ್ಕ್ ಸಣ್ಣ ಓಡಾಡಿ ಕಡೆನ ಗಮ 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 ಗಮಯ ಮಸಾಲ ಪೂರ ನಮ್ಮ ಮಸಾಲ పొద్దున కర్మలు వంచి కైగున్న ಕೆಲವರು ಏತೆ ಕೈಪ್ ಮಾಡ್ಬೋದು ಇಂಜಿನ ಅವು ಪರ್ಮಲಲ್ಲಿ ಹಚ್ಚಿ ದಾಲ್ ಹಚ್ಚಿ ಕೆಲವರು ಇಂಚ ದಕ್ಕಂಡಯ್ಯ ಮುಂಚೆಲ್ಲ ಸಾಮಾನು ಕೈಪ್ ಹೊಂಡ ಕೈಪ್ ಪುಗಾರು ಈಲ ಹಚ್ಚಿರಚ್ಚಿ ವಾ ಸಾಮಾನು ಹಚ್ಚಿ ಒಂಜಿ ಕಾಲಿಂಚ ದಕ್ಕಂಡಲ್ಲ ನಾನು ಕೈಪ್ ಒಂದ ನಾನು ಕೈಪ್ ತಿಂತ ಇನೋಲ ಪರ್ಮಲ ಬೊಕ್ಕದಾದೆ ಗೊತ್ತುಂಡಿ ನಿಖಿಲ ಇಲ್ಲಡ್ಲ ಅಮ್ಮ ನಕ್ಕುಲು ಅತ್ತಂಡ ಅಕ್ಕ ನಕ್ಕುಲು ಅತ್ರ ನಿಖಿಲ ಬೋಡಿದಿನಪ್ಲು ಏನಾಡಲ್ಲ ಏನಾಡ ಒಂಜಿ ಅಟಿಲ್ ಮಲ್ಪುರತಿ ನಿಖುಲು ತಿಂದ ಇಪ್ಪಕ್ಕ ಒಂಜಿ ಚೂರು ನಿಖುಲು ಪನ್ನೋಡು ಗೊತ್ತಂತೆ ಏ ದಿನೋಲ ಪಂಡಿಜಡ ಏಪಲ್ಲ ಓರಾಂಡದ ಪನ್ನೆ ಕಜಿಪು ಮಸ್ತ್ ಲಾಯ್ಕ ಆತಂಟ ಅಕ್ಕುಲು ನಿಕ್ಲೆಗೋಸ್ಕರ ಏತು ಪ್ರೀತಿಡ್ ಮಲ್ತುಪ್ಪುರತಿ ನಿಖುಲು ತಿಂದ ಇಬ್ಬಕ್ಕ ಕೂಡ ದಾದನ ಲೈಕ್ ಒಂಜಿ ಅವು ಅಂಚಾತನ ಇಂಚಾತನ ಪನ್ಪಿನೇದು ಒಂಜಿ ಸರ್ತಿ ಅಂಡಲ ಪನ್ನೆತೆ ಕಜಿ ಬಾರಿ ಶೋಕ್ ಆತನ ಒಂಜೆಲೆ ಖಾರ ಅಂಡ ಪನ್ಪರು ದಾದನ ಒಂಜಿ ಮಿಸ್ಟೇಕ್ ಇತ್ತಂಡ ಪನ್ಪತೆ ನಮ್ಮ ಅಂಡ ಎಡ್ಡೆ ದುಪ್ಪುನ ನಮ್ಮ ಎಡ್ಡೆ ಆತನ ಪಂದಲ ಪನ್ನೋಡತೆ ಉಪ್ಪೆ ಚಾನ ಪನ್ಪರು ಇತ್ತೆ ಒಂದ್ ದಾದನಲ ಮಿಸ್ಟೇಕ್ ಆನಾಗ ನಮ್ಮ ಪನ್ಪ ಅಂಡ ಅವು ಎಡ್ಡೆ ದುಪ್ಪುನಾಗ ದಾಯ ಪನ್ರೆ ಬಲ್ಲಿ ಮಸ್ತ್ ಎಡ್ಡೆ ಆತನಿ ನೀ ಕಜಿಪು ಪಂದ್ ಅಪ್ಪಗ ಅಕ್ಲೇಲ್ ಒಂಜಿ ಏತ್ ಖುಷಿ ಆಪುನತಿ ನಿಕುಲ್ ದಾಲ ಅಕ್ಲೆ ಕಂತು ಕೊರಡು ಪಂದಿಜ್ಜಿ ನಿಕುಲ್ ಒಂಜಿ ಎಡ್ಡೆ ಅನಾಗ ಕಜಿಪು ಒಂಜಿ ಬಾರಿ ಶೋಕ್ ಆತನ ಪನ್ನೆಗೆ ಆತೆ ಖುಷಿ ಆಪುಂಡು ಅಮ್ಮನ ಅಕ್ಲೆಗ್ ಅವಡು ಏರ್ಲ ಇಲ್ಲಡಿ ಏರ್ ಅಟಿಲ್ ಮಲ್ಪುರ ಅಕ್ಲೆಗ್ ಪಕ್ಕ ನಾವು ಮಂಜಿ ಕೈಪ್ ಮಾಡ್ತೀಪ ತುಕ ಅವು ರಡ್ಡಿ ನಂಡಲ ಪರಂಗುಜಿ ಪೂರ ದುಂದಿ ಕೇಳ್ದೆ ಪೂರ ಮಲ್ತೊಂದು ಗ್ಯಾಸೆಡ್ ಪೂರ ಮಲ್ತಿನ ಬೆಚ್ಚ ಮಂತುಜಿನ ಪರಂಗುಡು ನಮ್ಮ ಕೊಟ್ಟಿಗೆ ಮಲ್ದ ಐಕಿನಿ ನಮ್ಮ ಮಟನ್ ಗ್ರೇವಿ ಮಂತೊಂದುಲ್ಲ ಅವು ಲಾಯ್ಕ್ ಆಪುಂಡು ಇದೆಂಗುಲ್ ಪಾತ್ರ ಒಂದುಕೊಂಡ ಮಸ್ತ್ ಪೊಡ್ತಾವು ಗೊತ್ತಾಡತಿ ಎಂಗುಲು ಕಡೆವ ಎಂಗುಲ್ ಇಂತ ಕಡೆಪ್ಪ ಗೊತ್ತಾಡತಿ ಮಟನ್ ಲಾಯ್ಕಡೆ ಬೇಯ್ದಡಿ ಎಲ್ಲೂ ಪೂರ ಬುಟ್ಕೊಂಡು ಲಾಯ್ಕಡೆ ನೀರ್ ಪೂರ ದಾಲ ಪಾಡ್ರೆ ಬಲ್ಲಿ ಮಟನ್ ಬೇಯ್ನಾಗ ಅವೇ ನೀರ್ ಬುಟ್ಕೊಂಡು ಇತ ನೀರ್ ಆಗಿದ್ದು ಅಣ್ಣ ಲಾಯ್ಕಡೆ ಬೇಯ್ದಡಿ ತುಲೆ ಲಾಯ್ಕಡೆ ಬೇಯ್ದಡಿ ಇತನೆಕ್ ನಮ್ಮ ಅರೆಪ್ಪನ್ ಪಾಡೋನ್ಗ ಇತ ನಮ್ಮ ಅರೆಪ್ ಪಾಡೋನ್ಗ ಕಲ್ಲು ತೊರೆತ ನೀರನ್ನ ಪಾದ ಅದ ಮಲ್ತು ನೋಡು ನಿಕ್ಲೆ ತೆಳು ಬೋಡಿತನ ಮಲ್ಪುಲೆ ಅಂಡ ಯಾನೋ ಅಂತ ಗಸಿ ದೀಂಡನೆ ಎಡ್ಡೆ ಹಾಕ್ತೀನಿ ಇತನಕ್ಕೆ ನೀರು ಪಾಡ್ರಂಡು ಅಂತ ಅರೆಪು ದೊಡ್ಡ ಅಂತ ಕುರ್ಲಾಡು ಅರೆಪು ದೊಟ್ಟಿಗೆ ಅಂತ ಮಟನ್ ಒಂದು ಅಂತ ಕುರ್ಲುಡಪ್ಪಗ ಅರೆಪುದೊಂದ ಪಜ್ಜಿ ಕಮ್ಮಿನ ಪೂರ ಪೋಪುಂಡು ಇದು ಯಾವುದು ಹಕ್ಕು ನಮ್ಮ ಕಲ್ಲು ತೊರತಿನ ನೀರಿನ ಪಾಡೋಂಟ ನಾನಲ್ಲ ಒಂತೆ ನೀರು ಪಾಡೋಂದ್ರೇನು ಇತ್ತೆ ಎಣ್ಣೆಕೊಂದೆ ಕೊಜಪ್ಗೆ ತೊನ್ನೊಂದುಲ್ಲೆ ಒಂದು ಅರ್ಧ ಕಪ್ಪು ದಾತು ಕೊಜಪ್ ಪಾಡೋಂದುಲ್ಲೆ ಕೊಜಪ್ಪು ಇಜ್ಜಿಡ ತನ್ನ ಕೊಜಪ್ಪು ಬೊರ್ಚಿಂದಾಂಡ ನಿಕುಲು ಕಡೆನಾಗ ಒಂಜಿ ತೊಂಡು ಪುಳಿ ಪಾಡೋನ್ನೆ ಕೊಜಪ್ಪು ಪಾಂಡ ಗ್ರೇವಿ ಲಾಯ್ಕ್ ಬರ್ಪುಂಡು ಅದಕ್ಕೋಸ್ಕರ ಕೊಜಪ್ಪಿಗೆ ತೊಂದಿನಿ ಒರ ನಿಕುಲ್ಲ ಪಾದ ಟ್ರೈ ಮಲ್ಪಲೆ ಒಂದಿತ್ತ ಲಾಯ್ಕಡು ಕೊದ್ಯಾಡು ಬಾಯಿ ಮುಚ್ಚಿ ದೀಕ ಮಟನ್ ಕಜಿಪು ನಮ್ಮ ರೆಡಿ ಆಂಡ್ ಪುಗೇಟ್ ತೋಜೊಂದುಂಡ ಇಜ್ಜ ಗೊತ್ತಿಜ್ಜಿ ತುಲೆ ಮಟನ್ ಕಜಿಪು ರೆಡಿ ಆಂಡ್ ನಿಕ್ಲೆಗೊಂತ ಗೋಡಿದನ ಗಸೀಲ ದೀವರೊಲಿ
ನಾನು ಒಂತ ಮೂಲು ಗಸೀರ್ದು ಅಂತ ತೆಳು ದೀಪ ಇದೆ ಪಂಡ ಅಡ್ಡೆ ತಿನ್ನರೆ ಬೋರ್ಡ್ ಹಾಕೋಣ ಇದಕ್ಕೋಸ್ಕರ ಈ ನಮ್ಮ ಕೊಟ್ಟಿಗೆ ಮಲ್ದ ತುಲಿ ಬಾರದಿರತ್ತ ಕೊಟ್ಟಿಗೆ ಎಡ್ಡೆ ಹಾಪಣೊಂದು ಕೊಟ್ಟಿಗೆಗೆ ಇಡ್ಲಿಗೆ ಪೂರೈಕ್ಲ ಎಡ್ಡೆ ಹಾಪಣ ಮಟನ್ ಕಜಿಪ್ಪು ನಮ್ಮ ಪತ್ತಲಿ ತುಲೆ ಕೊಟ್ಟಿಗೆ ತುಲೆ ಕೊಟ್ಟಿಗೆಲ್ಲ ರೆಡಿ ಉಂಡು ಮಟನ್ದ ಕಜಿಪುಲ ರೆಡಿ ಉಂಡು ತುಲೆ ಇತ್ತೆ ಮೂಲ ನಮ್ಮ ಮಟನ್ದ ಗ್ರೇವಿಲ ರೆಡಿ ಆತಗ ಅಂಚೆನೆ ಬಾರದಿರತ ಕೊಟ್ಟಿಗೆಲ್ಲ ಉಂಟು ಇತ್ತೆ ಟೇಸ್ಟ್ ತುಪ್ಪಿನ ಮಾತ್ರ ಬಾಕಿಪ್ಪುನು ಇನಿ ಟೇಸ್ಟ್ ತೂವೆರೆ ನಿಖಲ ಮಾತೆನ ಮೋಕೆದ ಮಾಮೂಲದ ಇದ್ದೀರು ಮಾಮ ರೆಡಿ ಇಲ್ಲರ ಟೇಸ್ಟ್ ತೂವೆರೆ ಮಾಮ ರೆಡಿ ಇಲ್ಲಿರು ಕಜಿಪುಲ ರೆಡಿ ಆತಗ ಈತ ಮಾಮ ಕೊರ್ಕ ದಾದ ಪನ್ಪೆ ತೂಕ ಸತ್ತನೆ ಬನೋಡು ಒಕ್ಕಡೆ ಬುಗರ ಬಲ್ಲಿ ತೂಕ ದಾದ ಪನ್ಪೆ ಪಂತ ಬೆಚ್ಚುಂಡು ಮಾಮಗ್ ಮಟನ್ ಪಂಡ ಬಾರಿ ಇಷ್ಟ ಅರೆಗೋಸ್ಕರ ಏಪಲ್ ಅವರ ಮಟನ್ ಖಾನ ಒಂದು ನೆಂಪುಲು ತಿನ್ಲೆ ಮಟನ್ ತಿನ್ನಿ ಉಪ್ಪು ಪೂರ ಸರಿ ಉಂಡಿ ಎಲುಂಡು ಅಲ್ಲ ಎಂಚಾಂಡು ಕೈಪು ಬಾರಿ ಒಂದು ಸೋಕಾತನು ಎನ್ನ ಅಪ್ಪನ ಕಾಯಿ ರುಚಿ ತಲಕನೆ ಆತನು ತಿನ್ನಾತ ಬಾರಿ ಒಂದು ಅಪ್ಪನೊಂದು ನೇಚಾನು ಎಂಕ ಇತ್ತೆ ಅಪ್ಪನೇನಿಂದ ಒಂದು ಆತು ಸೋಕದ ಕೈಪು ಮಾಡಿ ತೋರ್ತನು ನನ್ನ ಅಪ್ಪೆ ಬಾರಿ ಒಂದು ಅವೇ ಎಂಕ ಒಂದು ಅಂಚನೆ ನೆನೆಪಾಡು ಮಾಮ ಒಂಜಿ ಮಸ್ತ್ ಮಲ್ಲನೆ ಒಂಜಿ ಪಾತರ ಪಂಡೇರ್ ಬಂದು ಪನೋಲಿ ಅರ್ನ ಅಪ್ಪನ ಕೈತ ರುಚಿ ತಲಕ ನೆನೆ ಪಾಂಡಿಗೆರೆಗ್ ಅಂಚ ತಿನ್ನಗ ಅರೆಗೆ ಟೇಸ್ಟ್ ಒಲ್ಲ ಅಂಚ ನೆನೆ ಪಾಂಡದಾದನ ಒಂಜಿ ಮಲ್ಲ ಒಂಜಿ ಪಾತರ ಪಂದೆ ಪನೋಲಿ ಎಂಕೊಂಜಿ ಮಸ್ತ್ ಖುಷಿ ಆಂಡ್ ಅರ್ನ ಅಪ್ಪೆ ಮಲ್ತಿನ ನನಲ ಮಸ್ತ್ ಎಡ್ಡೆ ಆದಿಪ್ಪು ನಮ್ಮ ಆತ ರೀಚೆರೆ ಖಂಡಿತ ಸಾಧ್ಯ ಇಜ್ಜಿ ಆನಲ ಒಂಜಿ ಯಾನ್ ಮಲ್ತಿನ ತಿನ್ನಗ ಅರ್ನ ಅಪ್ಪನ ನೆನೆ ಪಾಂಡದೆ ಎಂಕ ಒಂಜಿ ಅಂಚನೆ ಆತನು ಎಂಕ ಒಂಜಿ ಮಲ್ಲ ಒಂಜಿ ಪೆರ್ಮೆದ ವಿಷಯ ಪಂದೆ ಪನೋಲಿ ನಿನ್ನ ಅಪ್ಪನ ಕೈ ರುಚಿದ ಲೆಕ್ಕನೆ ಆತು ನಿನ್ನ ಕೈ ರುಚಿದ ಮಲ್ಲ ಪಾತೆರ ನೆರ್ದು ಮಿತ್ತೊಂಜಿ ಮಸ್ತ್ ಮಲ್ಲ ಪೆರ್ಮೆದ ವಿಷಯ ದಾದೊಡ್ಡು ಪಲ್ಲೆ ಅದೇ ಅಂಚ ಇನಿತ ಈ ವಿಡಿಯೋ ನಿಗೆ ಮಾತೆರೆಗ್ಲ ಇಷ್ಟ ಆದಿಪ್ಪು ಪಂದು ಯಾನೇನ್ವೆ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋ ಕೊಂಚಿ ಲೈಕ್ ಮಲ್ಪರೆ ಮದ ಪೂರ್ಚಿ ಅಂಚೆ ನಮ್ಮ ತುಳುನಾಡದ ರೆಸಿಪಿಲಿಗೋಸ್ಕರ ನಮ್ಮ ತುಳುವೆರೆ ಕೈ ರುಚಿ ಚಾನೆಲ್ ನುಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚೆನೆ ಕಮೆಂಟ್ ಲ ಮಲ್ಪುಲೆ ಬಕ ಐನಾತು ಜನಕ್ಲೆಗ್ ಈ ವಿಡಿಯೋನು ಶೇರ್ ಲ ಮಲ್ಪುಲೆ ಬಕ ಹೈಪ್ ಬಟನ್ ಒತ್ತುದು ನಮ್ಮ ವಿಡಿಯೋ ಗೊಂಜಿ ಪಾಯಿಂಟ್ಸ್ ಲ ಕೊರ್ಲಿ ತಿಕ್ಕಗ ನೊಂಜಿ ಹೊಸ ರೆಸಿಪಿ ದೊಟ್ಟಿಗೆ ಮಾತೆರೆಗ್ಲ ಉಡಲ್ದಿಂಚಿನ ಸುಲ್ಮೆಲು